ಎನ್ನ ಸುರೂತ ತುಳು ಪಿಕ್ಚರ್ ಒಂದು ಸರ್ಕಸ್ ಮಸ್ತ್ ಹೆಮ್ಮೆ ಫೀಲ್ ಆಪುಂಡು ಸರ್ ಯಾನ್ ಒಂಜಿ ತುಳುನಾಡದ ಮಗಲಾದ ಐಟಲ ಯಾನ್ ಪುತ್ತೂರದ ಮಗಲೆ ನಾ ಊರು ಒಂದು ಬುಕ್ ಮೈ ಶೋ ಸೊ ಎಂಗ್ಲ ಪೋಳೆಂತ ಬುಕ್ ಮೈ ಶೋ ಎಂಜಿನ ಆಪುಂಡು ಓಪನ್ ಮನ್ಪುನಗನೆ 9.8 ಇತ್ತು ಇದು 9.9 ಕೊಡ್ತಾರೆ ರೇಟಿಂಗ್ ಅದು ಎಡ್ಡುಂಡು ಸಿನಿಮಾ ಅಂದರೆ ತುಳು ಸಿನಿಮಾ ಆಗಿರೋದ್ರಿಂದ ತುಳುವನ್ನು ನಾನು ಇನ್ನೂ ಪ್ರಮೋಟ್ ಮಾಡಬೇಕು, ತುಳುವಿನಲ್ಲಿ ಕಂಟೆಂಟ್ಗಳನ್ನು ಬಿಡಲೇಬೇಕಾಗುತ್ತೆ. ಕನ್ನಡದಲ್ಲಿ ಇದನ್ನು ಸದ್ಯಕ್ಕೆ ಡಬ್ ಮಾಡೋ ಪ್ಲಾನ್ ಇಲ್ಲ, ಬಿಕಾಸ್ ಇದು ತುಳುಗೆ ಅಂತಲೇ ಮಾಡಿರೋ ಸಿನಿಮಾ. ಸಬ್ ಟೈಟಲ್ ಇದೆ, ಬಟ್ ಕನ್ನಡ ತುಂಬ ಜನ ತುಳು ಗೊತ್ತಿಲ್ಲದಿರೋವಂಥವ್ರು ನೋಡಿದ್ದಾರೆ, ಎಂಜಾಯ್ ಮಾಡಿದ್ದಾರೆ, ನೀವು ನೋಡ್ಬೋದು. ರೂಪೇಶ್ ಶೆಟ್ಟಿ ಬೊಕ್ಕ ಅರ್ನ ಟೀಮ್ ದೊಟ್ಟಿಗೆ ವರ್ಕ್ ಮಾಡ್ಬೋದು ಮಣ್ಣ, ಇಟ್ಸ್ ಎ ಪ್ರೌಡ್ ಫೀಲಿಂಗ್. ಪೋಸ್ಟಲ್ ವುಡ್ಗೆ ಸೆನ್ಸೇಷನ್ ಕ್ರಿಯೇಟ್ ಮನ್ಪೇರ ನನೊಂಜಿ ಮೂವಿ ಬರೋದುಂಡು. ಆಲ್ರೆಡಿ ನಮ್ಮ ಒಂಜಿ ಮೂವಿ ತೂತ ಗಿರಿಕೆಟ್ ಪನ್ಪಿನ ಅವೇ ಟೀಮ್ ಇತ್ತ ಹೊಸತ್ತೊಂಜಿ ಮೂವಿ ಸರ್ಕಸ್ ಪನ್ಪಿನ ಮೂವಿ ನಮಕ್ ಮಾತಾರೆಗ್ಲ ಕನವೊಂದುಲ್ಲೇರೆ. ಆಲ್ರೆಡಿ ಇತ್ತ ಮಸ್ತ್ ಕಂಟ್ರೀಸ್ಡ್ ಪ್ರೀಮಿಯರ್ ಆತಂಡು, ಕುಡ್ಲಾಡ ಆತಂಡು, ಇತ್ತ ಪುತ್ತೂರುಡ್ಲ ಪ್ರೀಮಿಯರ್ ಆವೊಂದುಂಡು. ಸೊ ಮಾತಾ ತುಳು ಫಿಲ್ಮದ ಅಭಿಮಾನಿಗಳು ತೂದು ಖುಷಿ ಪಡೆ ಒಂದುಲ್ಲೇರೆ, ಮೆಚ್ಚುಗೆ ವ್ಯಕ್ತಪಡಿಸ ಒಂದುಲ್ಲೇರೆ. ಸೊ ಅಂಚಂಡು ಈ ಒಂಜಿ ಫಿಲ್ಮದ ಎಕ್ಸ್ಪೀರಿಯನ್ಸ್ ಎಂಚೆ ಆತಂಡು ಇತ್ತ ಪಟ್ಟೊಂಡ್ರೆ ಇನ್ನು ಪುತ್ತೂರ್ದ ಒಂಜಿ ಪ್ರೇಕ್ಷಕರನೊಟ್ಟಿಗೆ ಫಿಲ್ಮ್ ತೂವೋಡು ಪನ್ಪಿನ ಒಂಜಿ ಉದ್ದೇಶ ಫಿಲ್ಮದ ಹೀರೋಯಿನ್ ರಚನಾ ರೈ ಬೈದಾರೆ. ಆರ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚೊಂಡು ಆಡೊಂಜಿ ಪಾತ್ರನಗ ಹಾಯ್ ಹಲೋ ಸುರುಗಾದ ಮಾತರೆಗ್ಲ ನಮಸ್ಕಾರ. ಎಂಚ ಫೀಲ್ ಆಗ ಸರ್ ಎಂಕಿತ್ತೆ ಮುಲ್ಬದ ಆಡಿಯನ್ಸ್ ತೂದೆ ಇಂಕ್ ಯಾನ್ ಬ್ಲಾಂಕ್ ಆವೊಂದುಲ್ಲೆ. ಸೊ ಐ ಆಮ್ ಹೋಪಿಂಗ್ ಫಾರ್ ದ ಬೆಸ್ಟ್ ಆ್ಯಂಡ್ ಸೂಪರ್ ಎಕ್ಸೈಟೆಡ್ ಸರ್ ಇನಿಕ್ ಅಂದ್ ಮೂವಿದ ಎಕ್ಸ್ಪೀರಿಯನ್ಸ್. ಸರಿ ಎನ್ನ ಸುರೂತ ತುಳು ಪಿಕ್ಚರ್ ಒಂದು ಸರ್ಕಸ್. ಸೊ ಮಸ್ತ್ ಲಕ್ಕಿ ಫೀಲ್ ಮಲ್ಪೆ ಯಾನ್ ಈ ಸಿನಿಮಾಡ್ ಎಂಕೊಂಚ ಅಪಾರ್ಚುನಿಟಿ ಕೊರ್ನೆಗ್ ರೂಪೇಶ್ ಶೆಟ್ಟಿಗೆ ಆ್ಯಂಡ್ ಎಂಟೈರ್ ಟೀಮಿಗೆ ಯಾನ್ ಏತ್ ಥ್ಯಾಂಕ್ ಯು ಪಂಡಲ ಕಮ್ಮಿಯೇ. ಆ್ಯಂಡ್ ತುಳುನಾಡದ ದಿಗ್ಗಜನೊಟ್ಟಿಗೂ ಕೆಲಸ ಮಲ್ತೊಂದುಲ್ಲೆ ಆ್ಯಂಡ್ ಅಕ್ಕನೊಟ್ಟಿಗೂ ವರ್ಕ್ ಮಲ್ಪೊಡು ಪಂಡ ಪ್ರತಿ ಊರಿಗೆ ಒಂಜಿ ಕನಸು ಆದಿಪ್ಪುಡು ಆ್ಯಂಡ್ ಆ ಕನಸನ್ನು ಯಾನ್ ಇನಿ ಲೀವ್ ಮಲ್ತೊಂದುಲ್ಲೆ. ಸೊ ಅಕ್ಕನೊಟ್ಟಿಗೂ ವರ್ಕ್ ಮಲ್ಪುನ ಪಂದ ಎಂಗೆ ಫಸ್ಟೇ ಪೋಡಿಗೆತ್ತಂಡು ಎಂಚ ಅಕ್ಕನೊಟ್ಟಿಗೂ ಪೂರ ವರ್ಕ್ ಮಲ್ಪುನ್ ಪಂದ್. ಬಟ್ ಒಂಜಿ ದಿನಕ್ಕೆಲ್ಲ ಎಂಗೆ ಅನ್ಕಂಫರ್ಟೇಬಲ್ ಆವಡು ಎಂಕ್ ಏನೊಂಜಿ ಇಲ್ಲದ ಮಗಲ್ಲೆಕ್ಕ ಟ್ರೀಟ್ ಮಲ್ತದೆ ಅಂತ ತಪ್ಪು ಮಲ್ತಡೆ ನಾನು ತಿದ್ದದು ಒಂಜಿ ಎಂಕ್ ಆ್ಯಕ್ಟಿಂಗ್ ಪಂಡ ದಾದ ಅಂತ ಪಂದ್ ಕೊರೊಂದಿತ್ತೇರು ಸರ್. ಅಂಚಿನ ಒಂಜಿ ಟೀಮ್ ಎಂಗ್ಲ ಟೀಮ್ ಆದಿಜ್ಜಂಡ್ರೆ ಎಂಗ್ಲೊಂಜಿ ಫ್ಯಾಮಿಲಿ ಲೆಕ್ಕ ಇತ್ತ ಇತ್ತೆ. ಆಲ್ರೆಡಿ ನಿಕ್ಲ ನನ್ನ ಮೂವಿ ಅಫಿಷಿಯಲ್ ರಿಲೀಸ್ ಮುಟ್ಟಕ್ಕೆ ಆಪೋಡು ಇಚ್ಚೆ ಆಲ್ರೆಡಿ ಮಾತಾಡಲಿ ಹೆಚ್ಚಿನ ನಕ್ಲ ಮೂವಿ ತೂತೇರು, ಪ್ರೀಮಿಯರ್ ಶೋಸ್ ತೂತೇರು, ಬ್ಲೆಸ್ ಮಂತೊಂದುಲ್ಲೇರು ನೆಕ್ಲೇನೆ. ಸೊ ಈ ಒಂಜಿ ರೆಸ್ಪಾನ್ಸ್ ತೂನಾಗ ಎಂಚ ಏತು ಫೀಲ್ ಆಪುಂಡು ಈ ಟೀಮ್ ಉಡುಪು ನಾವು ಏತು ಖುಷಿ ಕೊರು ಸರ್ ಅವೇ ಅನ್ ಪಂಡೆ ಅದೇ ನನಲ ಯಾನ್ ಆ ಕನಟೆ ಉಲ್ಲೆ ಪಂಡ ನನಲ ಎಂಕ್ ಪಿದೈ ಬರ ಆವೊಂದಿಜ್ಜಿ ಯಾನ್ ಅವೇ ಎಕ್ಸೈಟ್ಮೆಂಟ್ ಸ್ಟಕ್ ಆತೆ. ಸೊ ಮಸ್ತ್ ಹೆಮ್ಮೆ ಫೀಲ್ ಆಪುಂಡು ಸರ್ ಯಾನ್ ಒಂಜಿ ತುಳುನಾಡದ ಮಗಲಾದ ಐಟಲ ಯಾನ್ ಪುತ್ತೂರದ ಮಗಲೆ ನಾ ಊರು ಒಂದು. ಸೊ ಇನಿ ಇಂಕ್ ಪುತ್ತೂರುಡು ಪ್ರೀಮಿಯರ್ ಶೋ ದೀತೇರು. ಸೊ ಸೂಪರ್ ಎಕ್ಸೈಟೆಡ್ ಸರ್ ಆ್ಯಂಡ್ ಮಾತೆಗ್ಲ ಎನ್ನ ಟೀಮ್ಗೆ ಯಾನ್ ಸುರುಕಾದ ಥ್ಯಾಂಕ್ ಯು ಪನೊಂದುಲ್ಲೆ ಅಂಜಿ. ಈ ಮೂವಿಗೆ ಸೆಲೆಕ್ಟ್ ಆಯ್ನೆ ಪಂಡಗೆ ನಾ ಆ್ಯಕ್ಟಿಂಗ್ ಫೀಲ್ಡ್ಗೆ ಏಪ ಬರ್ತೀನಿ ಇಂದು ಎಂಚ ಈ ಡ್ರೀಮ್ ಎಂಚ ಸ್ಟಾರ್ಟ್ ಆ್ಯಂಡ್ ಈ ಮೂವಿಗೆ ಎಂಚ ಸೆಲೆಕ್ಟ್ ಆಗಿದೆ. ಓಕೆ ಸೊ ಬೇಸಿಕಲಿ ಸರ್ ಯಾನ್ ಒಂಜಿ ಡ್ಯಾನ್ಸರ್ ಆದೈತೆ ಯಾನ್ ಭರತನಾಟ್ಯಂ ಡ್ಯಾನ್ಸರ್ ಯಾನ್ ಆ್ಯಂಡ್ ಪ್ರೊಫೆಷ್ನಲ್ ಬ್ಯಾಡ್ಮಿಂಟನ್ ಪ್ಲೇಯರ್ ಯಾನ್ ಆ್ಯಂಡ್ ಒಂಜಿ ಆಥರ್ ಕೂಡ. ಸೊ ಆರ್ಟ್ ಪನ್ಪುನ ಇಂಕ ಎಲ್ಲಿ ಹಿಡ್ದೆ ಇಂಕ ಮಸ್ತ್ ಕೈತಲ್ಲ ಇಂಕ ಅಂದ್. ಸೊ ಅಂಚೆಪ್ಪುನರ್ದಾದ ಇಂಕ ಇನ್ಸ್ಟಾಗ್ರಾಮ್ಡ್ ಓರಿಯನ್ನ ಫೋಟೋ ತೋದು ಇಂಕ ಮೂವಿ ಅಪಾರ್ಚುನಿಟಿಗೆ ಲೆತ್ತೊಂದಿತ್ತೇರು. ಸೊ ಆ ಟೈಮ್ ಮಾಡಿ ಯಾನ್ ಕನ್ನಡ ಸಿನಿಮಾಡ್ ವರ್ಕ್ ಮಲ್ತೊಂತೆ ಅಂಚೆಪ್ಪುನಾಗ ವಿನೀತ್ ಥ್ರೂ ಆ್ಯಂಡ್ ಕದ್ರಿ ರಾಕೇಶ್ ಸರ್ ಥ್ರೂ ಹೆಂಗೆ ಸರ್ಕಸ್ ಟೀಮ್ ಕಾಂಟ್ಯಾಕ್ಟ್ ಆಂಡ್. ಸೊ ಇಂಚನೆ ಮೀಟಿಂಗ್ ಇದು ಅಕ್ಲೆಗ್ಲ ಓಕೆ ಆ್ಯಂಡ್ ಎಂಕೆಲ ಕತೆ ಭಾರಿ ಇಷ್ಟ ಆಂಡ್. ಸೊ ಇಂಚಿನ ಒಂಜಿ ಟೀಮ್ ದೊಟ್ಟಿಗೆ ಎಂಕ್ ಲಾಂಚ್ ಆವೊಂದುಲ್ಲೆ ಪನ್ಪನ ಒಂಜಿ ಹೆಮ್ಮೆ ವಿಚಾರ ಎಂಕ್. ಸೊ ಯಾನ್ ಕಣ್ಣು ಮುಚ್ಚಿದ ಒತ್ತೊಂಡೆ ಆ ಅಪಾರ್ಚುನಿಟಿಗೆ. ಕ್ಯಾರೆಕ್ಟರ್ ಬಗ್ಗೆ ಸರಿ ನನ್ನ ಕ್ಯಾರೆಕ್ಟರ್ ಒಂಜಿ ಲೈವ್ಲಿ ಬಬ್ಲಿ ಕ್ಯಾರೆಕ್ಟರ್ ಪ್ಲೇ ಮಲ್ತೊಂದುಲ್ಲೆ ಪ್ರತಿಯೊರಿಯಾಗ್ಲ ಆ ಪಾತ್ರ ಇಷ್ಟ ಆಪುಂಡು ಪನ್ಪೆ ಯಾನ್ ಓಕೆ. ಸೊ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಎಂಚೇತಾನೆ ಪಂಡರ್ ಆಲ್ರೆಡಿ ಮಲ್ಲಕ್ಲಿತ್ತೇರು ಮಲ್ಲ ಟೀಮ್ ಪೋಡಿಗಿತ್ತಂಡು ಆ್ಯಂಡ್ ಅವು ಪೋಡಿಗೆ ಇಜ್ಜನ್ ಲೆಕ್ಕ ಆರಾಮಾಡು ಖುಷಿಟ್ಟು ಮಲ್ತೆ ಅಂದು. ಸೊ ಈ ಟೈಮ್ ಉಡು ಒಂಜಿ ಅನ್ಫರ್ಗೆಟಬಲ್ ಮೆಮರಿ ಐನ ಮನ್ಕೊಂಡು ಸರ್ ಅವು ಒಂಜಿಂದತ್ತು ಎಂಟೈರ್ ಅಂದ್ ಮಾತು ದಿನಲ ಮಾತು ಜರ್ನಿಯ ಒಂಜಿ ಫರ್ಗೆಟೇಬಲ್ ಮೂಮೆಂಟ್ ಎಂಕ್ ದಯ ಪಂಡ ಪ್ರತಿ ದಿನಲ ತೆಲ್ಕೆದ ಬರ್ಸಾನೆ ಅಕ್ಕಲು ಓಲ್ ಉಲ್ಲೇರತೆ. ಈ ರೂಪೇಶ್ ಶೆಟ್ಟಿ ಆವಡ್ ನಮ್ಮ ಕೊರಿಯೋಗ್ರಾಫರ್ ಆವಡ್ ಆ್ಯಂಡ್ ತುಳುನಾಡದ ದಿಗ್ಗಜನ ಬಗ್ಗೆ ಪನ್ಪುನ ಬೋರ್ಚಿ ಅಕ್ಕಲು ಓಲ್ ಉಲ್ಲೇರತೆ ಅಲ್ಪ ಖುಷಿ ಉಂಡೆ. ಸೊ ಒಂಜಿ ಎಂಕ್ಲೊಂಜಿ ಫ್ಯಾಮಿಲಿ ಲೆಕ್ಕ ಕೆಲಸ ಮಲ್ತೊಂದಿತ್ತ. ಸೊ ಕಷ್ಟಪಟ್ಟದು ಇಷ್ಟಪಟ್ಟದು ಮಲ್ತನ ಸಿನಿಮಾನೇ ಒಂದು ಸರ್ಕಸ್ ಎಂಕಲ ಅಂದ್. ನೆಕ್ಸ್ಟ್ ಡ್ರೀಮ್ ದಾದ ಸದ್ಯಗಿತ್ತದ ಸರ್ಕಸ್ ಏನ ಡ್ರೀಮ್ ಆ್ಯಂಡ್ ನಾನು ಅದು ಡ್ರೀಮ್ ಉಲ್ಲ ಬರ್ಪುನ ದಿನಟ್ ಅಂದ್ ಮಲ್ತೊಂದುಲ್ಲ ಯಾನ್ ಐನಾತ್ ಬೇಗ ಮಾತರೆಗ್ಲ ಐನ್ ಪಂಡೋರ್ವೆ ಸರ್ ಅಂದ್ ಸರ್ಕಸ್ ಆಯ್ತು ಓಡು ದಾದ ಬಂದು
ಸರ್ ಸರ್ಕಸ್ ದಾಯಿ ತೂಡೊಂದು ಪಂಡ ನೆಟ್ ಒಂಜಿ ಖಾಲಿ ಕಾಮಿಡಿ ಅತ್ತೆ ಸರ್ ನೆಟ್ ಇಪ್ಪುನು ನೆಟ್ ಒಂಜಿ ಬಲವಾಯಿನ ಒಂಜಿ ಮೆಸೇಜ್ ಉಂಡು. ಸೊ ಆ ಮೆಸೇಜ್ಗೋಸ್ಕರ ಅಂಡಲ ತೂಡೆ ಈ ಸರ್ಕಸ್ ಪನ್ಪನ ಒಂಜಿ ಸಿನಿಮಾನ. ಸೊ ಯೂಶ್ವಲಿ ತುಳು ಸಿನಿಮಾ ಪಂಡ ಕಾಮಿಡಿಗೆ ಹೆಚ್ಚು ಒತ್ತಡ ಇಪ್ಪುಂಡು, ಬಟ್ ಸರ್ಕಸ್ ಅಂಚತ್ ದಟ್ ಕಥೆಲ ಉಂಡು ಆ್ಯಂಡ್ ಆತೆ ಒಂಜಿ ಎಡ್ಡೆ ಮೆಸೇಜ್ಲ ಉಂಡು. ಸೊ ಖಂಡಿತವಾದ ಜನಕ್ಲೆಗ್ ಇಷ್ಟಪಡು ಪಂಡದು ಯಾನ್ ಪನ್ಪೆ ಸರ್ ಆತ ಮಸ್ತ್ ಖುಷಿ ಆಪುಂಡು. ಯಾಕಂಡ ನಮ್ಮ ಏತೆ ಪ್ರಮೋಷನ್ ಮಂತಲ್ಲ ಏತೆ ಎಫರ್ಟ್ ಪಾಡ್ನಲ್ಲ ಫೈನಲ್ ರಿಸಲ್ಟ್ ಕೊರ್ಪುಂಡು ಜನಕ್ಕಲು ಮಾತ್ರ. ಸೊ ಹೆಂಗೆ ಫುಲ್ ಕಾನ್ಫಿಡೆನ್ಸ್ ಇತ್ತು ಪ್ರೀಮಿಯರ್ ಶೋಸ್ ಮಾತ್ರ ಆಯ್ಬೇಕ ಜನಕ್ಕಲು ವರ ತೂಯರ್ನ ದಾಂಡ ಅವು ಖಂಡಿತ ಮಲ್ಲ ಲೆವೆಲ್ ರೀಚ್ ಆಗ್ಬಿಡೋದು. ಬಟ್ ಒಂದು ಆ ಲೆವೆಲ್ದ ರೀಚ್ ಪಂಡ ನಮ್ಮ ಕರೆನ 2 ವರ್ಷದಿಂಚಿ ಎಫರ್ಟ್ ಪಾಡೋದಿತ್ತ ಕರೆನ ಒಂಜಿ 2 ತಿಂಗಳೊಡ್ದಿಂಚಿ ನಿದ್ರೆನೇ ಮಲ್ದಿಜ ಒಂಜಿ ಮೇಟ್ ಎನ್ನ ಪರ್ಸ್ನಲ್ ಯಾನ್ IPL ಹೋಸ್ಟ್ ಮಲ್ತೊಂದಿತ್ತ ಬೇತೆ ಬೇತೆ ಶೂಟಿಂಗ್ ಆಯ್ತಾ ನೋಡ್ನೈತೆ ಡಿರೆಕ್ಟರ್ಲ ಯಾನೆ ಪ್ರೊಡಕ್ಷನ್ಲ ನಮ್ಮನೆ. ಸೊ ಮ್ಯಾನೇಜ್ ಮಲ್ತೊಂದು 2 ತಿಂಗಳೊಡ್ದು ಸರಿ ನಿದ್ರೆ ಮಲ್ದಿಜಿ ಇದೇನಂತ ಕೂಡ ಕೆಲವರು ಎಣ್ಣೆ ದಾದಾ ತಿನ್ಮಾರ ಹೀರೋ ಇಂಚಾತೆ ನಿದ್ರೆ ಇಜ್ಜಿ ಸರಿಟ್ ಕೋಡಲ ಜೈಜ ಸರಿಟ್ ಆನ ಈ ಒಂಜಿ ಸಕ್ಸಸ್ ಆದುಂಡು ಒಂದು ಇನಿಷಿಯಲ್ ಸಕ್ಸಸ್ ಆತೆ ನಲ್ಲ ಮಲ್ಲ ಸಕ್ಸಸ್ ಆವೋಡು ಒಂದು ಏತ್ ಮಲ್ಲ ಎನರ್ಜಿ ಕೊರ್ಪುಂಡು ಬಂಡ ನಮ್ಮ ಎನ್ನುದಿಜ ಫಸ್ಟ್ ಡೇ ಈತ್ ಮಲ್ಲ ಒಂಜಿ ಓಪನಿಂಗ್ ಬರ್ಪುಂಡು ಯಾಕಂದ್ರೆ ತುಳು ಬಂದಾಗ ನಮ್ಮ ಹೆಂಗೆ ಮೈಂಡ್ ಸೆಟ್ ಉಂಡು. ಫಸ್ಟ್ ಶುಕ್ರವಾರ ಅಂತ ಬರ್ಪೇರು ಬೈಯಾಗ ಶನಿವಾರ ಅಂತ ಮಧ್ಯಾಹ್ನದ ಬರ್ರೆ ಸ್ಟಾರ್ಟ್ ಮಲ್ಪೇರು ಐತಾರ ಕಾಣಿಡ್ದೆ ಬರ್ಪೇರು ಅಂದರೆ ಆ್ಯಂಡ್ ಐನ್ ಮಾತ ಒಂಜಿ ಉಲ್ಟಾ ಪಲ್ಟಾ ಮಲ್ತಿನ ಲೆಕ್ಕಾಚಾರ. ಶುಕ್ರವಾರ ಕಾಣಿಡ್ದೆ ಹೌಸ್ಫುಲ್ ಶೋ ಹೋತುಂಡು ಕೋಡೆ ಒಂಜಿ 16 ಸಾವಿರ ಜನ ಬಣ್ಣ ನಾರ್ಮಲ್ ಒಂಜಿ ಇಡೀ ವೀಕೆಂಡ್ ಆಡ್ದಾಂಡ 10 ಜನ ಆಪುಂಡು. ಬಟ್ ಇನ್ನೀತಲ ಸೇರ್ಪಂಡು ಏತಂದು ಎಲ್ಲ ಪನ್ಪೆ ಯಾಕಂದ್ರೆ ಹೆಂಗೆ ಭಾರಿ ಎಕ್ಸೈಟಿಂಗ್ ಮ್ಯಾಟ್ರ್ ಆಗುಂಡು ಹೆಂಗೆ ಮಾತ ಲೆಕ್ಕದಿ ಒಂದಿಲ್ಲ. ಸೊ ಮೂಲಿ ಇತ್ತಿಯರು ಜನಕ್ಕೆ ತೆರಿಪಾವಡು ಒಂದು ಎನ್ನ ಖುಷಿದಾದ ಮೋನೇಡು ಮನಸ್ಸುಡುಂಡು ಆಯ್ಕೆ ಕಾರಣ ಜನಕ್ಕಲು. ಸೊ ಇತ್ತೆ ಬುಕ್ ಮೈ ಶೋ. ಸೊ ಎಂಗ್ಲ ಪೋಡಿಂದ ಬುಕ್ ಮೈ ಶೋಡ್ ಎಂಜಿನ ಆಪುಂಡು ಒಂದು ಓಪನ್ ಮನ್ಪುನಕ್ಕೆ 9.8 ಇತ್ತು ಇದು 9.9 ಕೊಡ್ತಾರೆ ರೇಟಿಂಗ್. ಅದು ಎಡ್ಡುಂಡು ಸಿನಿಮಾ ಅಂದರೆ ಪಂಡ್ರೆ ಹೆಂಗೆ ವರ್ಡ್ಸ್ ಕಮ್ಮಿ ಆಗುಂಡು. ಕರ್ನಾಟಕದ ಜನ ಪೂರ ಮೆಚ್ಚೊಂದೆ ರಂಚಾದ ಕನ್ನಡ ಡಬ್ಬಿಂಗ್ ಮನ್ಪುರ ಪಂಡದೊಂದು ಮಸ್ತ್ ಜನ ಕಮೆಂಟ್ ಮಾಡೋದಿಲ್ಲ ಏನೋದಿಲ್ಲ ರೈನ ಬಗ್ಗೆ ಖಂಡಿತ ಅಂದರೆ ನಾನು ಕನ್ನಡ ಬಂದ್ಬೆ ಕನ್ನಡದಲ್ಲಿ ಇದು ಡಬ್ಬಿಂಗ್ ಆಗುತ್ತೆ ಅಂತ ತುಂಬ ಜನ ಕೇಳ್ತೀರಾ. ಡೆಫಿನೆಟ್ಲಿ ಕೆಲವು ಜನ ಹೇಳ್ತೀರ ಕನ್ನಡದಲ್ಲಿ ಪ್ರಮೋಷನ್ ಮಾಡಿ ಕನ್ನಡದಲ್ಲಿ ಜಾಸ್ತಿ ಮಾತಾಡಿ ಅಂತ. ಆದರೆ ತುಳು ಸಿನಿಮಾ ಆಗಿರೋದ್ರಿಂದ ತುಳುವನ್ನು ನಾನು ಇನ್ನೂ ಪ್ರಮೋಟ್ ಮಾಡಬೇಕು, ತುಳುವಿನಲ್ಲಿ ಕಂಟೆಂಟ್ಗಳನ್ನು ಬಿಡಲೇಬೇಕಾಗುತ್ತೆ. ಕನ್ನಡದಲ್ಲಿ ಇದನ್ನು ಸದ್ಯಕ್ಕೆ ಡಬ್ ಮಾಡೋ ಪ್ಲ್ಯಾನ್ ಇಲ್ಲ, ಬಿಕಾಸ್ ಇದು ತುಳುಗೆ ಅಂತಲೇ ಮಾಡಿರೋ ಸಿನಿಮಾ. ಸಬ್ ಟೈಟಲ್ ಇದೆ, ಬಟ್ ಕನ್ನಡ ತುಂಬ ಜನ ತುಳು ಗೊತ್ತಿಲ್ಲದೆ ಇರೋವಂಥವ್ರು ನೋಡಿದ್ದಾರೆ, ಎಂಜಾಯ್ ಮಾಡಿದ್ದಾರೆ. ನೀವು ನೋಡ್ಬೋದು. ಬೆಂಗಳೂರಿನಲ್ಲಿ ನಾಡಿದ್ದು 30 ಅಲ್ಲಾಂದರೆ 29 ಅನ್ನೋ ಅಂತ ಒಂದು ಕನ್ಫ್ಯೂಷನ್ ಇದೆ, ಬಿಕಾಸ್ ಅವತ್ತು ರಜಾ ಇರೋದ್ರಿಂದ. ಸೊ ಅದು ಫೈನಲ್ ಅನೌನ್ಸ್ಮೆಂಟ್ ಇವತ್ತು ನಾಳೆಲ್ಲ ಆಗುತ್ತೆ. ಬೆಂಗಳೂರಲ್ಲಿ ನಾವೆಲ್ಲ ಬರ್ತೀವಿ, ನೀವೆಲ್ಲ ಬನ್ನಿ ನೋಡಿ, ನಿಮಗೂ ಇಷ್ಟ ಆಗುತ್ತೆ. ಟೀಮ್ದಲ್ಲಿ ಅನ್ನ ಪ್ರತಿ ಸಿನಿಮಾಡು ಎಂಡಿಗೆ ನಾರ್ಮಲಿ ಫಿಲ್ಮ್ ಬೈ ರೂಪೇಶ್ ಶೆಟ್ಟಿನ ಪಾಡ್ನೆ ಅವ್ನು ಬೇತೆ ಸಿನಿಮಾದಾಗಲ್ಲ ಅಂಚೆ ಪುದರ್ ಪಾಡಿರು. ಬಟ್ ಯಾನೇ ಕಂಪಲ್ಸರಿಲಿ ಫಿಲ್ಮ್ ಬೈ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಒಂದು ಪಾಡು ಆಯ್ತು ಅರ್ಥದಾದ ಪಂಡ ಆ್ಯಂಡ್ ಟೀಮ್ 99%, ರೂಪೇಶ್ ಶೆಟ್ಟಿ ಓನ್ಲಿ 1%. ಆ ಟೀಮ್ ಎನ್ನ ಪಿರೌಡಿ ಜನ ಎನ್ನ ಒಟ್ಟಿಗೆ ಜನ ಇತ್ತಲ್ಲ ಮೂಲ ಯಾನಕ್ಲೆ ಕಿರಿಕಿರಿ ಮಲ್ತಂದು ಬನ್ನಿ ಎರೊಂದು ಅವಮನ್ ಮನ್ಪ್ಲೆ ಒರಿಯರ ಆ ಪೇಷನ್ಸನ್ನು ಕಳೆಯೊಂದಾಗಲೇ ಆಗಲೇ ಗೊತ್ತುಂಡು ಯಾನ್ ದಾಯ ಫ್ರಸ್ಟ್ರೇಷನ್ ಬಂದ ಆಯ್ತಾ ಉದ್ದೇಶದಾದ ಆಯ್ತಾ ರಿಸಲ್ಟ್ ದಾದ ತಿಕ್ಕರೆ ಯಾನು ಕೈಕಾರ ಹಾಕುವೆ ಅಂದೆ. ಸೊ ಆ ಒಂದು ಬ್ಯೂಟಿಫುಲ್ ಟೀಮನ್ನು ಪಡೆಯೊಂಡ್ರೆ ಯಾನ್ ಮಸ್ತ್ ಪುಣ್ಯ ಮಾಡಿದೆ. ಸೊ ಈ ಸಕ್ಸಸ್ಫುಲ್ ಅಕ್ಲೆಗೆ ಸೇರೋಡು ಆ್ಯಕ್ಚುಲಿ. ಒಂದು ಕೋಡಿಡ್ದೀನಿ ಕೆಲವರು ಕಾಲ್ ಮಲ್ತೊಂದಿಲ್ಲ ಎಂಗ್ಲೆ ಗೆಡ್ಡೆ ಸೀಟ್ ತಿಕ್ಕೊಂದಿಜ್ಜಿ ಮಿತ್ತದ ಸೀಟ್ ತಿಕ್ಕೊಂದಿಜ್ಜಿ ಅದು ನಾನು ಎಂಗ್ಲೆ ಬೋಡೇನ ಶೋ ತಿಕ್ಕೊಂದಿಜ್ಜಿ ಅಂದು ಐಕೆ ಯಾರು ಮುರೇಡಿದಿಂಚಿ ಬಂದಿದ್ದೆ ನೀವು ಫಸ್ಟೇ ಬುಕ್ ಮಲ್ಪ್ಲೆ ಅಂದು ತೂವೊಂದಿನಕ್ಲೆ ಯಾನ್ ಪನ್ಪುನು ಟಿಕೆಟ್ ತಿಕ್ಕು ನಿಕ್ಲೆ ಟ್ರೈ ಮಂತ್ರ ಡೆಫಿನೆಟ್ಲಿ ತಿಕ್ಕುದು ಯಾಕೆ ಮಂಡ 15-14 ಶೋ ಮಾತ್ರ ಒಂದೊಂದು ಥಿಯೇಟರ್ ನಂಗೆ ಕೊಡ್ತಾರೆ ಪಂಡ ತುಳು ಭಾಷೆದ ಒಂಜಿ ಮಲ್ಲ ಸಾಧನೆ ಅಂತ ಪನ್ಪೇನೆ ತೂವೊಂದಿನಕ್ಲೆ ನಿಕ್ಲ ರಿಕ್ವೆಸ್ಟ್ ನಿಕ್ಲೊಂದು ವೇಳೆ ಇದು ರೂಪೇಶ್ಗೆ ಸಪೋರ್ಟ್ ಮಲ್ಪೋಡು ಟೀಮಿಗೆ ಸಪೋರ್ಟ್ ಮಲ್ಪೋಡು ಒಂದು ಏಪೇಪ ತಗೊಂಡ ನಂಗೆ ಸಪೋರ್ಟ್ ಆಪುಜ್ ಆ್ಯಕ್ಚುಲಿ ನಿಕ್ಲು 3rd ವಾರ್ಡ್ ಮಾತ್ರ 2 ಇಯರ್ನ ಪ್ರೊಡ್ಯೂಸರ್ಗೆ ತಿಗುನ ಪರ್ಸೆಂಟೇಜ್ ಇಸ್ ವೆರಿ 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 ಲೆಸ್. ಸೊ ಅಂಚಾದ ನಿಕ್ಲಿಗೆ ಪ್ರೊಡ್ಯೂಸರ್ಗೆ ಹೆಲ್ಪ್ ಮಲ್ಪೋಡು ಪ್ರೊಡ್ಯೂಸರ್ಗೆ ಎಂದೋಡು ಸರ್ಕಸ್ ನಿಕ್ಲಿ ಎನ್ನು ವರ್ದಾಂಡ ಪ್ರೊಡ್ಯೂಸರ್ ನೆಕ್ಸ್ಟ್ ಸಿನಿಮಾ ಮಲ್ಪೋಡು ಎನ್ನು ವರ್ದಾಂಡ ಫಸ್ಟ್ ವೀಕ್ ತೂಲೆ ಬಟ್ ಆಯ್ತಾರ್ಥ ಫಸ್ಟ್ ವೀಕ್ ತೂಲೆ ಬೊಕ್ಕಲ ತೂಲೆ ಅಲ್ಲ ಫಸ್ಟ್ ವೀಕ್ ಜಾಸ್ತಿ ತೂಲೆ ಬಾರಿ ನಿರೀಕ್ಷೆ ಇಪ್ಪುನಂಚಿನ ಸರ್ಕಸ್ ಮೂವಿದ ಪ್ರೀಮಿಯರ್ ಶೋಸ್ ಮಾತಾಗಡೆಟ್ಲ ಒಂದು ಮಾತೆಲ್ಲ ಫಿಲ್ಮ್ ತೂದು ಎಂಜಾಯ್ ಮಲ್ತೊಂದು ರೆಡ್ಡ ರೆಸ್ಪಾನ್ಸ್ ತಿಕ್ಕೊಂದು ಮೇಯ್ನ್ ಆದ ಹಿಟ್ಟ ಒಂದು ಉಪ್ಪುನ ಈ ಫಿಲ್ಮದ ಸಾಂಗ್ಸ್ ಅಂದಪ್ಪನಲ್ಲಿ ಆಲ್ರೆಡಿ ಯೂಟ್ಯೂಬ್ ರಿಲೀಸ್ ಆಗ್ತಾನೆ ಬಾರಿ ಸೌಂಡ್ ಮಂತೊಂದು ಮಾತಾ ತೂವೊಂದು ಲೇರ ಸ್ಟೇಟಸ್ ಪೂರ ಪಾಡೊಂದು ಲೇರ ರೀಲ್ಸ್ಲ ಆವೊಂದುಂಡು. ಸೊ ನೆತ್ತ ಪಿರವದ ಒಂದು ಶಕ್ತಿ ಏರೆಂದು ಕೆಂಡ ನಮ್ಮೊಟ್ಟು ಉಪ್ಪುನ ಈ ಫಿಲ್ಮದ ಮ್ಯೂಸಿಕ್ ಡೈರೆಕ್ಟರ್ LVS ಲಾಯ್ಡ್ ವ್ಯಾಲೆಂಟೈನ್ ಸಲ್ದಾನ. ಸೊ ಆರ್ನ ಒಂದು ಎಕ್ಸ್ಪೀರಿಯನ್ಸ್ ಹೆಚ್ಚು ಅಂತ ನನಗೆ ಆರು ಇತ್ತ ಪುತ್ತೂರು ಲೇರ ಆರ್ನ ಒಂದು ಎಕ್ಸ್ಪೀರಿಯನ್ಸನ್ನು ಪಟ್ಟೋನು ವೇರು
ಮಾತಾಡಲಿಲ್ಲ ನಮಸ್ಕಾರ ಸರ್ ನಿಜವಾದ್ಲ ಮಸ್ತ್ ಖುಷಿ ನೋಡಿ ದಾಯಕ್ ಪಂಡ ಸಿ ಫಾರ್ ಮೀ ನೆತ್ತದುಮ್ ವರ್ಕ್ ಮಲ್ತಿದೆ ಬೇರೆ ಫಿಲ್ಮ್ಸ್ ಆಂಡ ಈ ಫಿಲ್ಮ್ ದಾಯಕ್ ವೆರಿ ಸ್ಪೆಷಲ್ ಪಂಡ ಮಾತಾಡಲಿಲ್ಲ ಗೊತ್ತುಂಡು ಗಿರ್ಗಿಟ್ ಎಂಚ ಒಂಜಿ ಫೇಮಸ್ ಆದಿತ್ತು ಹಿಟ್ ಆದಿತ್ತು ಸೊ ರೂಪೇಶ್ ಶೆಟ್ಟಿ ಬೊಕ್ಕ ಅರ್ನ ಟೀಮ್ದೊಟ್ಟಿಗೆ ವರ್ಕ್ ಮಲ್ಪದ ಪಂಡ ಇಟ್ಸ್ ಎ ಪ್ರೌಡ್ ಫೀಲಿಂಗ್ ದೇ ಪಂಡ ನೀ ಮಾತಾಡಲಿಲ್ಲ ಗೊತ್ತುಂಡು ಅವು ಟೀಮ್ ಎಂಚ ಉಂಟಂದು ಸೊ ಈ ಟೀಮ್ದೊಟ್ಟಿಗೆ ವರ್ಕ್ ಮಲ್ಪನ ಎಂಕ್ಲ ಒಂಜಿ ಡ್ರೀಮ್ ಇತ್ತಿನು ಸೊ ಇಟ್ ಹ್ಯಾಸ್ ಆಲ್ರೆಡಿ ಕಮ್ ಟ್ರೂ ಪಂಡ ಆ ಒಂಜಿ ಎಕ್ಸೈಟ್ಮೆಂಟ್ ಆ ಒಂಜಿ ಫೀಲ್ ಸೊ ವರ್ಕ್ ವೈಸ್ಲ ಐ ಹ್ಯಾಡ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ದಯಪಂಡ ಆದ್ ಸುಲಭ ಇತ್ತಿಜಿ ದಯಪಂಡ ಆರ್ನ ಎಕ್ಸ್ಪೆಕ್ಟೇಷನ್ಸ್ ಪ್ಲಸ್ ಆರ್ ದಾದ ಕನ್ವೆ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲೇರು ಇನಿಷಿಯಲಿ ಇಟ್ ವಾಸ್ ಫೈಂಡಿಂಗ್ ಡಿಫಿಕಲ್ಟ್ ಬಟ್ ಲೇಟರ್ ಆನ್ ಐ ರಿಲಿ ಗಾಟ್ ದ ಪಲ್ಸ್ ದಯಪಂಡ ರೂಪೇಶ್ ಶೆಟ್ಟಿಗೆ ಎಕ್ಸಾಕ್ಟ್ಲಿ ಗೊತ್ತುಂಡು ನಮ್ಮ ತುಳು ಜನಕ್ಕೆ ದಾದ ಬೋರ್ಡ್ ಬಂದು ಸೊ ಪಲ್ಸ್ ಗೊತ್ತುಂಡು ಸೊ ಆ ಪಲ್ಸನ್ನ ಆರ್ ಎಂಕ್ಲೆ ಕನ್ವೆ ಮಲ್ತೇರು ಸೊ ಇಟ್ ವಾಸ್ ವೆರಿ ಈಸಿ ದೆನ್ ಒನ್ಸ್ ಆರ್ ಕನ್ವೆ ಮಲ್ತಿ ಬಕ್ಕ ಮಸ್ತ್ ಈಸಿ ಆ್ಯಂಡ್ ಟು ಯುನೋ ಟು ಗಿವ್ ದ ಬೆಸ್ಟ್ ಸೊ ಇತ್ತೆ ಆಲ್ರೆಡಿ ಬಿ ಜಿ ಎಮ್ ಸೌಂಡ್ ಮಲ್ತೊಂದುಂಡು ದಾಪಂಡ ಮಸ್ತ್ ಕಡೆ ಐತೆ ಪ್ರೀಮಿಯರ್ಸ್ ಆಂಡ್ ಗಲ್ಫ್ ಡಾಂಡ್ ನಮ್ಮ ಪೂನೆ ಡಾಂಡ್ ಬೊಕ್ಕ ಐತೆ ಮುರಣಿ ಕುಡ್ಲ ಡಾಂಡ್ ಗಾಟ್ ಅ ವೆರಿ ಬ್ಯೂಟಿಫುಲ್ ರೆಸ್ಪಾನ್ಸ್ ಸೊ ಐಗೋಸ್ಕರ ಇತ್ತೆ ನಾನು ಪುತ್ತೂರು ಬೈದಾಯಿನಿ ಮಸ್ತ್ ಖುಷಿ ಒಂದು ಜನ ಆಲ್ರೆಡಿ ಫುಲ್ ಉಲ್ಲೇರು ಸೊ ಕೆಲವರಿಗೆ ಸೀಟ್ ತಿಕ್ಕುಜಿ ಮನ್ಪುನಲ್ಲ ಡೌಟ್ ಉಂಡಿಗೆ ಸೊ ಅಂಚ ಮಸ್ತ್ ಖುಷಿ ಒಂದುಂಡು ಸೊ ಜನಕ್ಕೆ ನಾನು ಐತೆ ರಿಯಾಕ್ಷನ್ ಕಾತೊಂದಿಲ್ಲ ದೇವಣ್ಣ ವಿ ಹ್ಯಾವ್ ಗಿವನ್ ಅ ಬೆಸ್ಟ್ ಸೊ ಒಂಜಿ 100% 100 ಅಥವಾ 200 ರೂಪಾಯಿ ಗ್ಯಾರಂಟಿ ದಾದ ಬಂಡ ಬಂಜಾರ ತಲುಪೇರು ಮ್ಯೂಸಿಕ್ ಎಂಜಾಯ್ ಮಲ್ಪೇರು ಆತ ಗ್ಯಾರಂಟಿ ಪಕ್ಕ ರೂಪಾಯಿ ರೂಪೇಶ್ ಶೆಟ್ಟಿನ ಟೀಮ್ ದೊಟ್ಟಿಗೂ ವರ್ಕ್ ಮಲ್ಪನ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಬಂದ್ಪೇರು ಏನು ಒಂದು ಎಕ್ಸ್ಪೀರಿಯನ್ಸ್ ಎನ್ನ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಬಂಡ ಮಸ್ತ್ ಉಂಡು ಅವು ಶಾರ್ಟ್ ದಾದ ಬಂಡ ಕೆಲವು ಸಿ ಯಾನ್ ಎಕಡ್ಲ ಬಂಡೆ ಇರೇಗ ಎಂಚ ಬಂಡ ಹೀ ಈಸ್ ವೆರಿ ಪರ್ಟಿಕ್ಯುಲರ್ ಎಂಕ್ ಒಂದು ಓಡು ಬಂಡ ಒಂದು ಬೋಡುವೆ ಸೊ ಕೆಲವರ ಒಂತೆ ಭಂಗ ಒಂದಿತ್ತನು ಆಂಡಲ ದಾದ ಮನ್ಪೇರು ಪೇಷನ್ಸ್ ಲೆವೆಲ್ ಆರ್ನಲ ಮೆಚ್ಚೊಲಿ ದ ಪೇಷನ್ಸ್ ಲೆವೆಲ್ ಸೊ ಐ ಹ್ಯಾಡ್ ಟು ಆಲ್ಸೋ ಗಿವ್ ದ ಸೇಮ್ ಪೇಷನ್ಸ್ ಲೆವೆಲ್ ಆಫ್ ಇನ್ಪುಟ್ so he was very happy with the kind of work that I have given boka dada banper kelavara enja banda kaandela 5 gantege 6 gante potinalla undu after finishing the work so anchina onji beautiful experience boka yes overall panoda anda he is a very talented director panoli dayak panda ite nama kelavu movies barpun toopa dayak fail avundu panpuna ಮಸ್ತ್ ವಿಷಯಲು ಉಂಡು ಬಟ್ ದಿಸ್ ಪರ್ಸನ್ ಮಾತ ಡಿಪಾರ್ಟ್ಮೆಂಟ್ಸ್ ಬಂದ್ಪೇರೆ ಐತೆ ಮೂವಿಡ್ ಖಾಲಿ ಡೈಲಾಗ್ ಡಿಪಾರ್ಟ್ಮೆಂಟ್ ಅತ್ತು ಬೇತೆ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ಮಸ್ತ್ ಡಿಪಾರ್ಟ್ಮೆಂಟ್ ಉಂಡು ಆ ಪೂರ ಡಿಪಾರ್ಟ್ಮೆಂಟ್ದ ನಾಲೆಜ್ ರೂಪೇಶ್ ಶೆಟ್ಟಿ ಆ್ಯಸ್ ಅ ಡೈರೆಕ್ಟರ್ ಹಿ ಹ್ಯಾಸ್ ಗಾಟ್ ಇಟ್ ani and ಇಂಚಿನ ನಾಲೆಜ್ ಐ ಥಿಂಕ್ ಮಾತ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ದೀಂಡ ನನಾತ್ ಎಡ್ಡೆ ತುಳು ಫಿಲ್ಮ್ಸ್ ಬರ್ ಯೂಸ್ ಆಪ್ ಯಾ ಡೆಫಿನೆಟ್ಲಿ ನನ್ನಲ್ಲ ಗ್ರೋ ಆಪುಂಡು ಟು ದ ನೆಕ್ಸ್ಟ್ ಲೆವೆಲ್ ಇರ್ನ ಡ್ರೀಮ್ ಬುಕ್ ನೆಕ್ಸ್ಟ್ ದ ಪ್ರಾಜೆಕ್ಟ್ಸ್ ಸಿ ಕನ್ನಡ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಒಂಜಿ ಚೋಳ ಪನ್ಪನ ಒಂಜಿ ಫಿಲ್ಮ್ ಬರೋದು ಐಕ್ ವರ್ಕ್ ಮಲ್ತೊಂದಿದೆ ಪ್ಲಸ್ ಶಟ್ರ್ನಲ್ಲ ನೆಕ್ಸ್ಟ್ ದ ಒಂಜಿ ಡ್ರೀಮ್ ಉಂಡಿಗೆ ಸೊ ತೂಕ ಆಯ್ತೊಟ್ಟಿಗೆ ಉಪ್ಪೆ ಪನ್ಪನ ಒಂಜಿ ನಂಬಿಕೆ ಉಂಡು ಲೆಟ್ಸ್ ಸಿ ಹೋಪಿಂಗ್ ಫಾರ್ ದ ಬೆಸ್ಟ್ ಇರ್ ಸರ್ಕಸ್ನ ತೂವೋಡು ದಾಯಿ ತೂವೋಡು ಬಂದ ಎನ್ನ ಪ್ರಕಾರ ದಾಯಿ ತೂವೋಡು ಬಂಡ ಸರ್ ನೆಟ್ 100% ಶ್ರಮ ಉಂಡು ಸರ್ ಇಟ್ ಈಸ್ ನಾಟ್ ದಟ್ ಮಲ್ಪೋಡು ಪನ್ನೆಕ್ ಮಲ್ತಿನತ್ 1.5 year ದ ಹಾರ್ಡ್ ವರ್ಕ್ ಉಂಡು ಸರ್ ಲಾಡ್ ಆಫ್ ಹಾರ್ಡ್ ವರ್ಕ್ ದಟ್ ಈಸ್ ಬಿನ್ ಪುಟ್ ದಾಯಮ ನಾನು ಎಕಡ್ಲ ಪಂಡೆ ಪ್ರತಿಯೊಂಜಿ ಡಿಪಾರ್ಟ್ಮೆಂಟ್ಲ ಅಕ್ಲ ನಾನು 100% ಕೊಡ್ತೇನೆ ಸೊ ಐಕೋಸ್ಕರ ನಾನೊಂಜಿ ದಾಯಕ್ ಬರೋದಿಲ್ಲ ಬಟ್ ಮಸ್ತ್ ಸಮಯ ಅಂಡು 1.5 ವರ್ಷ ಅಂಡ ಅಂದು ಗಿರ್ಗೆಟ್ ಬೊಕ್ಕ ಎಡ್ಡೆ ಸಿನಿಮಾ ಅಕ್ಲಿಗೆ ಜನಕ್ಲಿಗೆ ರೀಚ್ ಆವಂದೆ ಸೊ ಐಕ್ ಬರೋದಿಲ್ಲ ದಾಯಕ್ ತೂವೋಡು ಬಂಡರ ಸರ್ಕಸ್ ಈ ನೆಕ್ಕೋಸ್ಕರ ಈ ರೀಸನ್ಗೋಸ್ಕರ ತೂವೋಡು ಒಂಜಿ ಎಡ್ಡೆ ಫಿಲ್ಮ್ ಆಫ್ಟರ್ ಲಾಂಗ್ ಟೈಮ್ ಬೈದೇನೆ ಥ್ಯಾಂಕ್ ಯು ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಸರ್ಕಸ್ ಸಿನಿಮಾದ ಮ್ಯೂಸಿಕ್ ಡೈರೆಕ್ಟರ್ ಮ್ಯೂಸಿಕ್ ಕಂಪೋಸರ್ ಲಾಯ್ಡ್ ವ್ಯಾಲೆಂಟೈನ್ಸ್ ಅಲ್ದನ ಆರ್ನ ಒಂದು ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಭಂಗ ಮತ್ತದ ಮಸ್ತ್ ಪೇಷನ್ಸ್ಡ್ ಈ ವರ್ಕ್ ಮಲ್ತದ ಪಂತೇರಿ ಸೊ ಮಾತಿರ್ನಲ್ಲ ಆಶೀರ್ವಾದ ಬೋರ್ಡ್ ಪನ್ಪೇನೆ ರಿಕ್ವೆಸ್ಟ್ ಎಲ್ಲ ಮಂತಂದಿರಿ ಸೊ ಮಾತಿರ್ಲ ಜೂನ್ 23 ರಿಲೀಸ್ ಆಪಿನ ಈ ಒಂದು ಸರ್ಕಸ್ ಮೂವಿನ ಥಿಯೇಟ್ರಿಗೆ ಪೋದೆ ತೂಲೆ ಹಾಯ್ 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 ಥ್ಯಾಂಕ್ ಯು ಸೊ ಈ ಶೋ ವಿತ್ ಇನಿ ಬುಕ್ ಮೈ ಶೋ ತೋಣದಂಡ ಕುಡ್ಲಾಡತ್ತು ಪ್ರತಿ ದಿಕ್ಕಡ್ಲ ಇಟ್ ಇಸ್ ಸೋಲ್ಡ್ ಔಟ್ ಆರೆಂಜ್ ತೋಜ ಒಂದು ಬರ್ಸದ ಎಲ್ಲ ಒಂದು ಎಲ್ಲೋ ಅಲರ್ಟ್ಲ ಪಾಡ್ದಾರೆ ಈ ಮೇಟ್ ಬುಕ್ ಮೈ ಶೋ ಆರೆಂಜ್ ಅಲರ್ಟ್ಲ ಹಾತಂದೆ ಥ್ಯಾಂಕ್ ಯು ಸೋ ಮಚ್ ಇಡೇ ಬರ್ರೆ ಮೇನ್ ರೀಸನ್ ದಾದ ಪಂಡ
ನಾನು ದುಂಬೆ ರಿಲೀಸ್ಗೆ ದುಂಬೆ ಈ ಶೋ ಬರ್ಪೆ ಅಂತ ಬಂದಿದ್ದಾರೆ ಮತ್ತೆ ಸಪೋರ್ಟ್ ಮಲ್ಬರ್ ಅಂತ ಬಂದಿದ್ದಾರೆ ಬಟ್ ಯಾರು ಇನ್ನದೇ ಜಾಣಿ ಇದು ಮಾತ್ರ ಮಲ್ಲ ಲೆವೆಲ್ ಪೋಪುನು ಒಂದು ಸುರುಕಾದು ಇನಿ ಪ್ರಗತಿ ಸ್ಕೂಲ್ ದಾಖಲ್ಲರತ್ತೆ ಎಸ್ ಥ್ಯಾಂಕ್ ಯು ಪ್ರಗತಿ ಸ್ಕೂಲ್ ಯಾರು ಲಾಸ್ಟ್ ಟೈಮ್ ಬಂದಿದ್ದೆ ನಿಖಲ್ ಲೈಫ್ಡ್ ಕೂಡ ಅಟೆಂಪ್ಟ್ ಮನ್ಪೊಲಿಂದ ಇಂಪ್ರೂವ್ ಮಲ್ತ್ ತೋಜವ್ ನಂಚಿನೋಕ್ಲು ಓಕೆ ಲೈಫ್ ಕೂಡ ನಮ್ಮ ಟ್ರೈ ಮಂತ್ರ ಅಚೀವ್ ಮನ್ಪೊಲಿಂದ ತೋಜದ ಕೊರ್ಪೊರಂಚನೋ ಪ್ರಗತಿ ಸ್ಕೂಲ್ ಅತನ ಕಾಲೇಜ್ ಪರಲ್ಲಿ ಸೊ ಮಾತ ಸ್ಟಾಫ್ ಅಂಡ್ ಮಾತ ಸ್ಟೂಡೆಂಟ್ ಆಗ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನಕ್ಕೆ ಅಂಡ್ ಎಸ್ಪೆಷಲಿ ಭವಿನ್ ಸರ್ ಸೊ ಆರ್ ದುಂಬರೋಡು ಅಂಡ್ ಸಾನಾ ಮೇಡಮ್ ದುಂಬರೋಡು ಪ್ಲೀಸ್ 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 ಸೊ ಅಗಲೇ ಒಂದು ಜೋರಾನ ಚಪ್ಪಾಳೆ ಕೊಡು ಡ್ಯಾಗನ್ ಕಂಡ ಪ್ರಗತಿ ಇನ್ಸ್ಟಿಟ್ಯೂಷನ್ ದಾಗ್ಲಿಗೆ ತೂಪು ನಂಚಿನ ವ್ಯವಸ್ಥೆ ಮಲ್ತು ಕೊಡ್ತೀರಿ ಭವಿನ್ ಸರ್ ಅಂಡ್ ಸಾನಾ ಮ್ಯಾಮ್ ಸೊ ನಿಖಲ ಮಿ ತೂಪು ನಂಚಿನ ಮೋಕೆಗೆ ಒಂದು ತುಳು ಸಿನಿಮಾ ಜೋಗ್ಲಾಗಿ ತೋಜಾವಡು ಬಂದ್ಬಿಟ್ಟು ಬಾರಿ ಮಲ್ಲ ಉದ್ದೇಶಡ್ ನಿಮಗೆಲ್ಲ ಸಿನಿಮಾ ತೋರಿಸ್ಬೇಕು ಅದು ಕೂಡ ಒಂದು ಒಳ್ಳೆ ಸಿನಿಮಾನ ತೋರಿಸ್ಬೇಕು ತುಳು ಭಾಷೆನ ನಿಮ್ಗೆಲ್ಲ ಆ ಪ್ರೀತಿನ ಜಾಸ್ತಿ ಮಾಡಬೇಕು ಅಂತ ಭವಿನ್ ಸರ್ ಅಂಡ್ ಸಹನಾ ಮ್ಯಾಮ್ ಇವ್ರು ನಾಳೆ ಫಾರಿನ್ ಹೋಗ್ತಾ ಇದ್ದಾರೆ ಅದಕ್ಕೆ ಇವತ್ತೇ ವ್ಯವಸ್ಥೆ ಮಾಡಿದ್ರು ಇವತ್ತು ನಾನು ಇದ್ದೇ ಈ ಕಾರ್ಯಕ್ರಮ ಆದ್ಮೇಲೆ ಹೋಗ್ಬೇಕು ಅಂತ ಭವಿನ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸಹನಾ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅದೇ ರೀತಿ ಪ್ರಗತಿ ಸ್ಕೂಲ್ ಏನ್ ಮ್ಯಾನೇಜ್ಮೆಂಟ್ ಇದೆ ಅವ್ರಿಗೂ ಥ್ಯಾಂಕ್ಸ್ ಹೇಳ್ತೀನಿ ಬಿಕಾಸ್ ಸಿನಿಮಾಗೆ ಅಂತಂದ್ರೆ ಅವರು ಸ್ಪೆಷಲ್ ಪರ್ಮಿಷನ್ ಎಲ್ಲ ತಗೊಂಡು ನಿಮ್ಮನ್ನ ಇಲ್ಲಿ ಕರ್ಕೊಂಡ್ ಬಂದಿದ್ದಾರೆ ಥ್ಯಾಂಕ್ ಯು ಅದ್ರ ಜೊತೆಗೆ ರೆಗ್ಯುಲರ್ ಆಡಿಯನ್ಸು ಇದ್ದೀರಾ ನೀವು ಉಲ್ಲರ್ ನಿಖಿಲ್ ಥ್ಯಾಂಕ್ ಯು ಜಾಸ್ತಿ ಬದಲು ಬಾತರುಜಿ ನಲ್ಲ ಕುಡ್ಲಕ್ ಬೋಡ್ಬೇಕು ಅಲ್ಪಲ್ಲ ಮಸ್ತ್ ಥಿಯೇಟರ್ಗೆ ಪಾಯರುಂಡು ಇಲ್ಲ ನಾರ್ಮಲ್ ಆಗಿ ಸಿನಿಮಾ ಟೈಮ್ ನಮ್ಮ ಸಿನಿಮಾ ಹೌಸ್ಫುಲ್ ಒಂದು ಇಜ್ಜಿಂದ ಐತ ಪ್ಲಾನ್ಸ್ ಮಲ್ತುಂದುಪ್ಪ ಬಟ್ ಸರ್ಕಸ್ ನಿಕ್ಲು ವಾ ಲೆವೆಲ್ಗೆ ಎಂದಾದ್ರು ಬಂಡ ಆ ಥಿಯೇಟರ್ಗೆ ಹೋಗ್ಬೋದು ಒಂದು ಅರ್ಥ ಒಂದು ಜಾತ್ ಹೌಸ್ಫುಲ್ ಶೋಸ್ ಒಂದು ಥ್ಯಾಂಕ್ ಯು ಸೋ ಮಚ್ ಒಂದು ತುಳು ಸಿನಿಮಾ ಮಾತ ತುಳು ಗೊತ್ತುಪ್ಪನಗ್ಲುಪ್ಪನದೆ ಎಸ್ ಥ್ಯಾಂಕ್ ಯು ಒಂದು ತುಳು ಸಿನಿಮಾ ನಮಗೊಂದು ಮಲ್ಲ ಡ್ರೀಮ್ ಇತ್ತು ಗಿರಿಗಿಟ್ ಆಗ್ಬೇಕು ನಂಗೆ ಗೊತ್ತಾಗ ತುಳು ಕೇವಲ 15 ಇರೋ ಸೆಂಟರ್ ಹತ್ತು ಇಡೀ ವರ್ಲ್ಡ್ ಡೇ ರಿಲೀಸ್ ಆಗ ಸಾಧ್ಯ ಉಂಟು ಒಂದು 17 ದೇಶದ ಗಿರಿಗಿಟ್ ರಿಲೀಸ್ ಆದಿತ್ತು ಸೊ ಎಸ್ ಅಲ್ಲ ಅದು ವಿಸಿಲ್ ಬೋರ್ಡ್ ಥ್ಯಾಂಕ್ ಯು ಅಂಜಪ್ನಾಗ ನಾವು ಪ್ಲಾನ್ ಮಾಡಿದ್ದ ಸರ್ಕಸ್ ನಮ್ಮ ಮಸ್ತ್ ಖರ್ಚು ಮಲ್ತದ ಮಲ್ಪುಗ ಸಿನಿಮಾ ನೆಡ್ಡೆಡ್ ಮಲ್ಪುಗ ಅಂಡ್ ರಿಲೀಸ್ ಮಲ್ಪನಾಗ ಮಾತ್ರ ತುಳು ಸಿನಿಮಾ ರಂಗದ ಪವರ್ ದಾದ ಅಂದ್ರೆ ಇಡೀ ಬೇರೆ ಸಿನಿಮಾ ರಂಗದಾಗ ತೋಜ್ ಆಗಂದ ಇನ್ನೊಂದಿತ್ತ ಅಂಚ ಈ ಸಲ ನಮ್ಮ ದಾದ ಎಣ್ಣೆ ಒಂದು ಬಿಗ್ ಬಾಸ್ ಲೈಕ್ ಮಲ್ಲ ಕಾರಣ ಆಡ ಸಪೋರ್ಟ್ ಆಡ ಹಿಡಿದು ಸೊ ಎಂಜ ಆಂಡ ಪಂಡ ನಮ್ಮ ಇನ್ನಿಲಗಾನೆ ಫಸ್ಟ್ ಡೇ ತುಳು ಟು ಇಟ್ಸ್ ಅ ರೆಕಾರ್ಡ್ 37 ಥಿಯೇಟರ್ ನಮ್ಮ ರಿಲೀಸ್ ಮಾಡ್ದ ಅಂಡ್ ಆದಿಜಿ ಮುಗಿದಿಜಿ ನಲ್ಲುಂಟು ಪಂಡ್ರೆ ಹಾಗೆ ಸೆಕೆಂಡ್ ವೀಕ್ ಇಫ್ ಎವ್ರಿಥಿಂಗ್ ಗೋಸ್ ರೈಟ್ ವಿಲ್ ಬಿ ರೀಚಿಂಗ್ 75 theaters. And that is not our goal. ನಮ್ಮ ಗೋಲ್ ದಾದ ಬಂಡ ಒಂದು ತುಳು ಸಿನಿಮಾ ಐತೆ ಕೆಪಾಸಿಟಿ ತೋಜೋಡು ಬಂಡ ನಲ್ಲ ದುಂಪೋಡು ದಾದ ಬಂಡ ಒಂದು ಥರ್ಡ್ ವೀಕ್ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಎಲ್ಲ ನಿಖಲ ಊರ್ದಾರೆ ಸಚಿನ್ ಎಸ್ ಬಂದು 100 theater ಬೈ ಥರ್ಡ್ ವೀಕ್ ರೀಚ್ ಮಲ್ಪುನಂಚಿನ ಪ್ರಯತ್ನ ನಿಖಲ ಮಾತ್ರ ಸಪೋರ್ಟ್ ಇತ್ತು ನಾವು ಖಂಡಿತ ಆಪುಣದೇನು ಅಂಚನೆ ಪುತ್ತೂರುಗಳ ಈ ಸಿನಿಮಾಗಳ ದಾದ ಕನೆಕ್ಷನ್ ಒಂದು ಕೆಂಡ ಒಂದು ಡಿಸ್ಟ್ರಿಬ್ಯೂಟರ್ ಊರ್ದಾರೆ ಈ ಶೋನ್ ಆರ್ಗನೈಸ್ ಮಲ್ತಿನಾರು ನಿಖಲ ಊರ್ದಾರೆ ಅಂಡ್ ಹೀರೋಯಿನ್ ರಚನಾ ಬಂದು ಬರ್ತಿದ್ದಾರೆ ನಾನು ವಿಷಯನೇ ಬಂದು ಪೊಣ್ಣು ಬತ್ತನ್ ಬಂದ ವಿಸಿಲ್ ಪಾಠ ಸೊ ಆರ್ಲ ನಿಖಲ ಊರ್ದಾರೆ ಪುತ್ತೂರ್ದಾರೆ ಸಂಜಾದ ಪುತ್ತೂರು ನಲ್ಲ ಒಂದು ಶೋ ತೂಪನಾಗ ನಡ್ಸೋದು ಓಡಿ ಮಾತ ರೀಸನ್ಗೋಸ್ಕರ ಅಂಡ್ ಬಾರಿ ಅದ್ಭುತ ಬೀಜಂ ಮಲ್ತಿನಂಚಿನ ಮ್ಯೂಸಿಕ್ ಮಲ್ತಿನಂಚಿನ ಲಾಯ್ ವ್ಯಾಲೆಂಟೈನ್ ಉಳ್ಳಿರಿ ಅಂಡ್ ಬೇರೆ ನಾವು ಮೂವಿಗೆ 3 ಜನ ಪ್ರೊಡ್ಯೂಸರ್ಸ್ ಉಳ್ಳಿರಿ ಈಸ್ ಒನ್ ಆಫ್ ದ ಪ್ರೊಡ್ಯೂಸರ್ ಮಂಜುನಾಥ್ ಅತ್ತಾವರ್ ಬಂದು ಒಂದು ಈ ಸಿನಿಮಾಗೋಸ್ಕರ ಇದೆ ಬೆದಲಲ್ಲ ಜಾವೆ ನನ್ನ ನಿಖಲ್ ದಾದ ಕೊಡ್ಕೊಂಡ ನಿಖಲ್ ಫ್ರೆಂಡ್ಸ್ ನಕ್ಲಿಗೆ ಚೇಂಜ್ ಸಿಸ್ಟಮ್ ಇತ್ತನತೆ 2 ಆದ್ಮಿ ಕರೋ ಉಸ್ಗೆ ಅಂದ್ರೆ 2 ಆದ್ಮಿ ಪನ್ನೊಂದು ಸೊ 2 ಜನಕ್ಕೆ ಮಿನಿಮಮ್ ಪನ್ನೋಡು ಪಿಕ್ಚರ್ ಎಂಚುಂಡು ನಾವೇ ಅಂಡ್ ಪಿಕ್ಚರ್ ಪನ್ನಗ ಡೈಲಿ ತೂಪರ್ ಒಂಜಿ ಆ್ಯಡ್ ಮಲ್ಪೋಡು ಸಿನಿಮಾ ತೂಪರ್ ದಾಂಡ ಅವಳ ಮಲ್ಟಿಪ್ಲೆಕ್ಸ್ ತೂಪರ್ ದಾಂಡ ಲೇಟ್ ಮಲ್ಪೊಚ್ಚು ಫಸ್ಟ್ ವೀಕೆ ತೂ ಸೆಕೆಂಡ್ ವೀಕ್ ತೂಲೆ ಸೆಕೆಂಡ್ ಟೈಮ್ ಬಟ್ ಫಸ್ಟ್ ವೀಕೆ ತೂಲೆ ನಮಗೆ ಪ್ರೊಡ್ಯೂಸರ್ ಒಂಚೂರು ಜಾಸ್ತಿ ಹೆಲ್ಪ್ ಆಪು ನಾವೇ ಓಕೆ ಎನಿವೇಸ್ ಆ ಒಂದು ಬೇರೆ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಇತ್ತೂಲೆ ನಾವು ಪ್ರತಿ ಥಿಯೇಟರ್ಗೆ ಹೋದಾಗ ನಾವು ಒಂದು ಚೆಕ್ ಮನ್ಪ ಪಿಕ್ಚರ್ ಎಟ್ ಒಂದು ಗೊತ್ತಾಗ್ತದೆ ಅಂತ ಕ್ರೌಡ್ ಎಂಚುಲ್ಲ ಪುತ್ತೂರ್ದ ಸೌಂಡ್ ಏತುಂಡು ತೂಕ ಓಕೆ ಬೇರೆ 2 ರೂಪಾಯಿ ವಿಡಿಯೋ ಬಂಡ ಒಂಚೂರು ಜಾಸ್ತಿ ಪರ್ಲ ಓಕೆ ವಿಡಿಯೋ ಬಂಡ ಒಂಚೂರು ಜಾಸ್ತಿ ಪರ್ಲ ಓಕೆ ಓಕೆ ನಮ್ಮ ವಾಯ್ಸ್ ಎಲ್ಲ ಹೋಗ್ಬಿಟ್ಟಿದೆ ನೀರ್ದಿಲ್ಲ ಅಲ್ಪ ಓಕೆ ಅಡ್ಡು ವಿಷಯ ಕ್ವಾಕ್ ಕ್ವಾಕ್ ಪಂಡ ಗೊತ್ತಿರುತ್ತೆ
అదే క్వాక్ ಹೇಳದೆ ಫಸ್ಟ್ ಅಂಕ ಪಿಕ್ಚರ್ ಎಂಚೆತ್ತಿನ ನಾವೇ 3 2 1 ಪಿಕ್ಚರ್ ಎಂಚೆತ್ತಿನ ಸೌಂಡ್ ಎಂಚಕ್ಕೆ ನೋಡೋಣ ಪುತ್ತೂರದ ಕೆಪಾಸಿಟಿ ದಾದಂತ ಕುಡ್ಲ ಗೊತ್ತಾವ ರೆಡಿ ಓಕೆ ಯಸ್ ರೆಡಿ 3 2 1 ಎಂಚೆತ್ತಿನ ಪುತ್ತೂರ್ ಯಸ್ ಸೊ ಇತ್ತ ಕ್ವಾಕ್ ಇಸ್ತಾಂಡ So idana 3 2 1 pannaga maata quack pannoda ready okay ready 3 2 1 go thank you so much thank you ನಮ್ಮ ತುಳು ಚಲನಚಿತ್ರರಂಗಕ್ಕೆ ನನೊಂಜಿ ಕೊಡುಗೆ ತಿಕ್ಕೇರೆ ತಯಾರಾದುಂಡು ಆಲ್ರೆಡಿ ಗಿರಿಗಿಟ್ ಪನ್ಪಿನ ಸೂಪರ್ ಹಿಟ್ ಮೂವಿನ ಕೊರ್ನಂಚಿನ ಟೀಮ್ ಇತ್ತೆ ಸರ್ಕಸ್ ಪನ್ಪಿನ ಒಂಜಿ ಸಿನಿಮಾ ದೊಟ್ಟಗೂ ನಮ್ಮೆದುರು ಬರೋಂದುಲ್ಲೇರಿ ಇತ್ತೆ 2 ಜೂನ್ 23 ತಾರೀಕು ರಿಲೀಸ್ ಆಯಾರಂಡು ಇತ್ತೆ ಆಲ್ರೆಡಿ ನಮ್ಮ ಮೂಲು ಕುಡ್ಲ ಮಾತ್ರ ಆತ ಪುತ್ತೂರು ಮಾತ್ರ ಆತ ಬೇತೆ ಕಡೆ ಪ್ರೀಮಿಯರ್ ಆತಂಡು ಬೇತೆ ದೇಶದ ಪ್ರೀಮಿಯರ್ ಆತಂಡು ಭರ್ಜರಿ ರೆಸ್ಪಾನ್ಸ್ ತಿಕ್ಕದಂಡು ಅಂಚನೆ ಇತ್ತ ಪುತ್ತೂರು ಇನಿ ಫಸ್ಟ್ ಪ್ರೀಮಿಯರ್ ಶೋ ಆವೊಂದುಂಡು ಸೊ ಮಾತಾ ಮೂವಿ ತೂಂದುಲ್ಲೇರು ಮೂವಿ ತೂದು ಬತ್ತನಕಲ್ ದಾದ ಬನ್ನೊಂದುಲ್ಲೇರು ಎಂಚುಂಡು ರೂಪೇಶ್ ಶೆಟ್ಟರ್ನ ಎಫರ್ಟ್ ದಾದ ಬನ್ನೊಂದುಲ್ಲೇರು ತೂನ್ ಬರ್ಕ ಮೂವಿ ಮಾತ್ರ ಸೂಪರ್ ಆಗಿತ್ತು ಇನ್ನೂ ಸಾಕತ್ತಾಗುಂಟು ಒನ್ ಆಫ್ ದ ಬೆಸ್ಟ್ ಮೂವಿ ಆಫ್ ತುಳು ಇಂಡಸ್ಟ್ರಿ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತಾನೆ. ನಾನು ತುಳು ಮೂವಿ ನೋಡಲಿಕ್ಕೆ ಸ್ಟಾರ್ಟ್ ಮಾಡಿದೆ ರೂಪೇಶ್ ಶೆಟ್ಟಿ ಅವರಿಂದ. ಯಾವುದೂ ಮೂವಿ ಬಿಟ್ಟಿಲ್ಲ. ಇದು ಸೆಕೆಂಡ್ ಮೂವಿ. ಗಿರಿಗಿಟ್ಗಿನ ಹೊಸ ರೀತಿಯಾಗಿ ಇದನ್ನು ಡೈರೆಕ್ಟ್ ಮಾಡಿದ್ದಾರೆ. ತುಂಬ ಚೆನ್ನಾಗಿದೆ. ಎಲ್ಲರ ಕೆಲಸ ಕೂಡ 100/100. ಸೂಪರ್ ಮೂವಿ. ಆಲ್ ದ ಬೆಸ್ಟ್ ರೂಪೇಶ್ ಶೆಟ್ಟಿ. ಮೂವಿ ಸೂಪರ್ ಆಗಿದೆ. ಫುಲ್ ಎಂಟರ್ಟೈನ್ಮೆಂಟ್ ಮತ್ತು ರಚನೆ ಕೂಡ ಸೂಪರ್, ಹಾಗೂ ರೂಪೇಶ್ ಶೆಟ್ಟಿ ಕೂಡ ಸೂಪರ್ ಆಗಿದ್ದಾರೆ. ಸೂಪರ್ ಡೂಪರ್. ಸೂಪರ್ ಇತ್ತು. ಸೂಪರ್ ಇತ್ತು. ಒಂದು ಪುತ್ತೂರುಡು ಈ ಒಂದು ಸರ್ಕಸ್ ಸಿನಿಮಾ ತೂಯಿನಂಚಿನ ವೀಕ್ಷಕರ ಪಣ್ಣಂಚಿನ ಪಾತ್ರ ಮಾತ ಮಸ್ತ್ ಎಂಜಾಯ್ ಮಂದಿರು, ಮಸ್ತ್ ಗಮ್ಮತ್ ತಿಳಿದೇರು ಪನ್ಪಿರ ಪಾತ್ರನ ಮಂಡೇರು ಅಂಚನೆ ಮಾತೆರ್ಲ ಸಿನಿಮಾ ಥಿಯೇಟರ್ಗೆ ಬತ್ತು ತೂಲೆ ಪನ್ಪಿರ ಒಂಜಿ ಮನವಿಲ್ಲ ಮಂತೊಂದಿರು. ಸೊ ಮಾತೆರ್ಲ ಅಂದ್ವೆ 23 ತಾರೀಕು ಸಿನಿಮಾ ರಿಲೀಸ್ ಆವೊಂದು ಮಾತೆರ್ಲ ಥಿಯೇಟರ್ಗೆ ಬೋದು ಸಿನಿಮಾ ತೂಲೆ ಈ ಒಂದು ಸಿನಿಮಾ ತಂಡದ ಎಫರ್ಟ್ಗೆ ನಿಖಲ್ನ ಒಂಜಿ ಬೆಂಬಲ ಕೊರಲೆ ಪನ್ಪಿನ ಒಂಜಿ ಪಾತ್ರ ದೊಟ್ಟುಗು ಧನುಷ್ ಪುತ್ತೂರು ಉಂಟು ಗೌತಮ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು. This is Rupesh Shetty and team. Circus, yeah. Naramanyana life, circus, yeah. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ